ಮಾತೆರೆಗ್ಲ ಸುಲ್ಮೇಲು ನಮಸ್ಕಾರ. ದೀಪಾವಳಿ ಪರ್ಬದ ಶುಭಾಶಯ ಪನ್ನೊಂದು ಇನಿತ್ತ ವಿಡಿಯೋನಿ ಅನ್ಸುರು ಮಂತೊಂದುಲ್ಲೆ. ನಮ್ಮ ಬಾಂಬೆಡ್ ಎಂಚ ದೀಪಾವಳಿ ಪರ್ಬನ ಮಲ್ತ ಅಂಚ ತೂಪ ಒಂದುಲ್ಲೆ ಇಲ್ಲಿಯ ಒಂಜಿ ಬ್ಲಾಗ್ ತುಲೆ ನಮ್ಮ ಸೊಸೈಟಿಂದು ಬಿಲ್ಡಿಂಗ್ ಮಾತೆರ್ಲ ಲೈಟಿಂಗ್ ಅನಂತ ಬೊಕ್ಕ ಗೂಡು ದೀಪ ಮತ ಪಾರ್ದ್ ಮಸ್ತ್ ಡೆಕೋರೇಷನ್ ಮತ್ತು ಮಂತದೀರು ಅಂಚನೆ ಇನ್ನಿತ ವೀಡಿಯೋನಿ ಅನ್ನ ಶುರು ಮಂತೊಂದುಲ್ಲೆ. ಏನು ಮಸ್ತ್ ವೀಡಿಯೋ ಮಲ್ತದೀಜಿ ಚೂರು ವೀಡಿಯೋನ ಮಂತದೀನಿ ತುಲೆ ಪಿದಾಯಿಗೆ ಒಂಜಿ ಎಲ್ಲಿಯ ರಂಗೋಲಿದ ಲೆಕ್ಕನೆ ಪಾಡ್ದೆ ಇಂಕ ಕೈಟ್ ಪಾಡ್ಯರೆ ಬರ್ಪುಜಿ ಅನ್ನು ಪ್ಲೇಟ್ ಯೂಸ್ ಮಂತದ್ದು ಪಾಡ್ನು ಮುಲ್ಪ ಮಾತ ಮರಾಠಿದಕ್ಲು ಪಾಡ್ವಿರತ್ತೆ ಅಂಚ ಪಾಡ್ನು ಮುಲ್ಪ ದಾರಂದಾಗ ಪೂದಿತ್ತೆ ದಾರಂದದ ಸೈಡ್ ಇಡ್ಲ ರಡ್ಡು ರಂಗೋಲಿನ ಪಾಡ್ದೆ ಬೊಕ್ಕ ಒಂದು ಪಿದಾಯಿದ ನಮ್ಮ ಬೊಕ್ಕೊಂಜಿ ಬಾಕಿಲ್ಗೊಂಜಿ ಪೂ ಪಾಡ್ದೆ ಬೊಕ್ಕಂದು ಒಂಜಿ ಸಿಂಪಲ್ ಅದು ರಂಗೋಲಿ ಉಲಾಯಿ ಪಾಡ್ದೀನಿ ಪಿದಾಯಿ ಪಾಂಡ ಈ ಜೋಕುಲು ಮಾತ ಅಂಚಿ ಪೋನಾಗ ಚಪ್ಪಲ್ ಮಾತ ತಾಗದ ಹಾಳಾಪುಂಡ ಐಕ್ ಪೋಡಾದು ಬೊಕ್ಕದಾದೆ ಮಗೆ ಕುಲ್ದೆ ಮೀಪಾದು ರೆಡಿ ಮನ್ಪಾದು ಬಿಡ್ತೆ ಬೊಕ್ಕ ದೇವಿಯರ್ನ ಸ್ಟ್ಯಾಂಡ್ ತೂಪ ಒಂದುಲ್ಲೆ ಒಂಜಿ ಸಿಂಪಲ್ ಆದ ಪೂ ಮಾತ ಪಾಡ್ದು ಡೆಕೋರೇಷನ್ ದಾಲಿಜ್ಜಿ ತೋಜುಂಡತ್ತೆ ಇಂಚನೆ ಮಲ್ತದೆ. ನಮ್ಮ ಬೊಂಬೈಡ್ ಗ್ರ್ಯಾಂಡ್ಲ ಮಲ್ಪೇರು ನಮ್ಮಗ್ ಎಂಚಾಪುಣ ಅಂಚ ಬೊಕ್ಕ ಮರಾಠಿದಕ್ಲಿಗೆ ಮತ್ತು ಪೂಜೆ ಅವು ಒಂದು ಮತ್ತು ಉಪ್ಪುಂಡು ಬೊಕ್ಕ ಏನೊಂಚೂರಿತ್ತೆ ಕಾಂಡಿದ ತಿಂಡ್ರೆಗ್ ಇಡ್ಲಿ ಮಂತಿತ್ತೆ ನಮ್ಮ ಊರುಡು ಇಚ್ಚಾದು ಬಜಿಲ್ ತಿನ್ಪೀರು ಮುಲ್ಪ ಈರೆಗ್ ಮನ್ಪುನು ಮಗೆಲ್ಲ ತಿನ್ಪುಜಿ ಆರ್ಲ ತಿನ್ಪುಜೀರು ಬೊಕ್ಕ ಏನಕ್ಕೆ ಚಟ್ನಿಲ ಇಡ್ಲಿಲ ಮಂತೆ ಅವ್ವಾಂಡ ಪೋಪುಂಡು ಒಂಚೂರು ಅಂಚಾದು ಬೊಕ್ಕ ಬೇಲೆ ದಾಲ ಸ್ಟಾರ್ಟ್ ಆತಿಜಿ ನನ್ನ ಸ್ಟಾರ್ಟ್ ಮಲ್ಪೋಡು ಕಾಂಡೆ ಒಂಜಿ ಕುಕ್ಕರ್ಡು ಕಡ್ಲೆ ಎಲ್ಲ ಮನೋಲಿಲ ಬೇಯ್ಪಾದಿತ್ತೆ ಅವು ಪಂಡೆತೆ ಮನೋಲಿ ಅಮ್ಮ ಊರುಡ್ದು ಕಡಪಾದಿತ್ತೇರು ಅಂಚ ಕಡ್ಲೆ ಮನೋಲಿ ಬೊಕ್ಕ ದಾಲ್ ಮನ್ಪುಗ ಅಂಚ ದಾಲ್ಗನ ನೀರಡು ಪಾಡ್ದಿತ್ತೆ ನನ್ನ ಕುಕ್ಕರ್ಗು ಪಾಡ್ದು ಬೇಯ್ಪಾವಡು ದಾಲ್ ಮಲ್ಪರೆ ಅಂಚ ಬೊಕ್ಕ ವೀಡಿಯೋನು ತೂದು ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಂಬೈಡ್ದು ಯಾನು ತುಳು ಲಾಗ್ ಮಲ್ತೊಂದುಲ್ಲೆ ಎಡ್ಡೆ ಹಾಪುಂಡ ಇಜ್ಜ ನಿಖಿಲ್ ಬನೋಡು ಬೊಕ್ಕ ಗಂಟೆ ತೂಯರತೆ ಪದ್ರಡರ್ಯಾಂಡ್ ಆಯ್ನ ಕಡ್ಲೆ ಮನೋಲಿ ಸುಕ್ಕ ಮಂತೊಂದುಲ್ಲೆ ಬೊಕ್ಕ ನುಪ್ಪು ಒಂದಿಟ್ಟು ದಾಲ್ ನನ್ನ ಒಗ್ಗರಣೆ ಪಾಡೋಡು ಬೇಯ್ಪಾವಡೋರ ಕುದಿ ಅಂದರೆ ಬಂಡ ಕುದಿ ಬರ್ಪಾರೆ ದೀವೋಡು ಬೊಕ್ಕ ಒಂಚೂರು ಬಾಜರ ಮಾತ ಇತ್ತನ ಏನು ಮಾತ ದಿಕ್ಕದ ಪಾಡಿಯೆ ಸಿಂಪಲ್ ಅದು ಉಂಡು ಏನ ಲಾಗ್ ಬೊಕ್ಕ ಏನು ಬಯ್ಯದ ವೀಡಿಯೋ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ಒಂದು ಬಯ್ಯ ಮಗೇಕೆಲ್ಲ ಡ್ರೆಸ್ ಮಂತಿದ್ದು ತುಲೆ ಅವು ರಂಗೋಲಿ ಬಾರ್ದಿತ್ತೆ ತೈಕ್ ದೀಪನ ಬಂಡ ಕ್ಯಾಂಡಲ್ದ ಇಲ್ಲಿ ದೀಪ ಬರ್ಕೊಂಡತ್ತೆ ಐನು ಪೊತ್ತಾದ ದೀತೆ ಬೊಕ್ಕ ಮುಲ್ಲ ರಡ್ಡು ದೀಪ ಅಂದೆ ಯಾರು ರಂಗೋಲಿ ಪಾಡೋ ಒಂದುಲ್ಲೇರು ಮುಲ್ಪ ಮಸ್ತ್ ಗ್ರ್ಯಾಂಡ್ ಮನ್ಪೇರು ಹೊಸ ಕುಂಟು ದಿಪ್ಪುನ ಆಯ್ದು ಬೊಕ್ಕ ಲಕ್ಷ್ಮೀ ಪೂಜೆ ದಾನಿ ದೇವರಿಗೆ ದೀಪ ಪೊತ್ತಾದು ಪೂಜೆ ಆನಿ ಗಾಡಿಲೆಗೆಲ್ಲ ಪೂಜೆ ಮನ್ಪೇರು ಆಯ್ದು ಬೊಕ್ಕ ನಮ್ಮ ಒಂಜಿ 7 ಗಂಟೆನಾಗ ಪಟಾಕಿ ಬಿಡ್ದು ಖಾಲಿ ಮನ್ಪು ಪಂಡ ಊರುಡು ಮುಲ್ಪ ಸ್ಟಾರ್ಟ್ ಆಪುನೆ 11 ಗಂಟೆನಾಗ ತಿಡ್ತಿಡು ಜಾತ್ರೆದ ಲೆಕ್ಕನೆ ಜನ ಒಪ್ಪಿರು ಇಲ್ಲಾರ್ದು ಮಾತಿರ್ಲ ಬತ್ತದ ಪಟಾಕಿ ಮಾತ ಬಿಡ್ಪೇರು ತೂಲೆ ತಿಬ್ಬಿಲ ಪೊತ್ತಾದ ದೀತೆ ಮುಲ್ಪ ಮಾತ ಬಿಲ್ಡಿಂಗ್ಲ ಏನು ತುಪ್ಪೊಂದುಲ್ಲೆ ಈ ಒಂಜಿ ಪರ್ಬವನ್ನಗನೆ ಭಾರಿ ಖುಷಿ ಲೈಟಿಂಗ್ ಪಟಾಕಿ ಒಂಥರ ಖುಷಿ ಸಂತೋಷ ಮಾತ ತಿಕ್ಕೊಂಡು ನಮ್ಮ ಇಲ್ಲಿಯ ಮಟ್ಟಡು ಲಕ್ಷ್ಮೀ ಪೂಜೆ ಮಂತ ನಮ್ಮ ಹಿಡ್ದು ಏತಾಪುಂಡು ಆತಿಟ್ಟು ಎಂಚ ಆಪುಂಡು ಅಂಚ ಮಲ್ತ ಕೆಲವೇರು ಮಸ್ತ್ ಗ್ರ್ಯಾಂಡ್ಲ ಮನ್ಪೇರು ಒಂಜಿ 2-3 ಫೋಟೋನ್ ಮಾತದಿತ್ತ ಎನ್ನ ಕಂಡನಿ ಬೊಕ್ಕ ಎನ್ನ ಮಗೆ ಆಯ್ತು ಬುಕ್ಕ ಎನ್ನ ಕಂಡನಿಗೆ ಹೋಟೆಲ್ ಪೋಯರಿತ್ತನ ಉಲ್ಲ ಪೂಜೆ ಮನ್ಪೇರಿತ್ತನ ಅಂಚಾರು ಬೇಗ ಪೋಯಿರು ಎಲ್ಲ ಮಗಿಲ ಬತ್ತು ತಿಡ್ತು ಪಟಾಕಿ ಬಿಡೋದಿತ್ತ ಆಯ್ನ ಒಂಜಿ ಫೋಟೋ ದೈತದೆ ತುಲೆ ಆಯ್ ಹೊಡಿಯೊಂದಿತ್ತೆ ಬುಡಿಯರೆ ಆಯ್ತು ಬೊಕ್ಕ ಪಟಾಕಿದ ಶಬ್ದ ನಾಯ್ಸ್ ಪೊಲ್ಯೂಷನ್ ಉಂಡು ಆಯ್ತು ಬೊಕ್ಕ ಏರ್ ಪೊಲ್ಯೂಷನ್ ಮಾತ್ರ ಉಂಡು ಆಂಡಲ ಪಟಾಕಿದ ಸೌಂಡ್ ಕೇರ್ನಾಗೋ ಖುಷಿ ಹಾಕೊಂಡು ಯಾಪಲ್ಲ ತಿಕ್ಕು ಜೋಡ್ಸಡ್ ಮೂಜೆ ಸತಿ ಬಾಕಿದ ಟೈಮ್ ಒಟ್ಲ ಬಿಡ್ಪೇರು ಅಂಚತ್ತೆ ಬಣ್ಣ ಮೂಜಿ ತಿನ್ನಂತೂ ಪನ್ಪುನ ಬಿಡ್ತಿ ಅಂಚನಿಂದು ಹಾಕೊಂಡು ಬೊಕ್ಕ ದೀಪಾವಳಿ ಗೋಡೆಲ್ಲ ಪೋತಿಜ ನನ್ನ ಹಸ್ಬೆಂಡಿಗೆ ಮೂಜಿ ದಿನಲ್ಲ ಬೇಲೆದಂದೇಟು ಪುಡ್ಸೋತಿಜ್ಜಿ ಇಂದು ತುಲೆ ಅಂಚಿನ ಆಕಾಶ ಬುಟ್ಟಿ ಇಂಚ ಪನ್ಪೇರು ಅವು ಬಾರಿ ಸೋಪು ಅವು ಒಲ್ಪನ ಬುಡಿಯರು ಅವು ಬರೋ ಒಂದಿತ್ತಂಡು ಮಿತ್ತು ಪೋತುಂಡು ಮಸ್ತ್ ಮಿತ್ತು ಪೋತುಂಡು ಮನ್ನ ಮಸ್ತ್ ಮಿತ್ತು ಪೋತುಂಡು ಬೊಕ್ಕದ ಅದೇ ಬೊಕ್ಕ ಅವು ಪಟಾಕಿ ಈ ಒಂಜಿ ಪಟಾಕಿ ಉಂಡದೆ ಮುಲ್ಪ ಮಂಡ ಅಂದು ಇತ್ತೆ ಸೊಸೈಟಿ ತುಪ್ಪ ಒಂದುಲ್ಲೆ ಸೊಲೆ ಸೊಸೈಟಿ ಉಂದು ದಿನಿ 7 ಗಂಟೆಗೆ
ಈತೆ ಜನ ಇತ್ತೀರು ಜಾಸ್ತಿ ಜನ ಇದ್ದರು ಒಂಜಿ 10-11 ಗಂಟೆನಾಗ ಜಾಸ್ತಿ ಜನ ಬತ್ತೇರು. ಲಂದು ಮತ್ತು ಕೆಲವರಿಗೆ ಗಾಡಿಗೆ ಪೂಜೆ ಮನ್ಪೆರೆ ಬೈದಿನಿ. ಮುಲ್ಪ ತುಲೆ ಪಟಾಕಿ ಬುಡ್ಪೇರಿತ್ತೆ ಜೋಕುಲು ಮಾತ ಅವು ಬಾರಿ ಶೋಕ್ ಆಪುಂಟು ಅವು ಮಿತ್ತು ಪೋದು ಕುಡಾದು ಲೈಟಿಂಗ್ ಲೆಕ್ಕನೆ ಪಿದೈ ಬರ್ಪುಂಡು ಅವು ತುಯರೆ ಭಾರಿ ಶೋಕ್ ಆಪುಂಡು ಇಂಕ್ ಅದೇ ತುಲೆ ಭಾರಿ ಶೋಕ್ ತೋಜುಂಡು. ಅಂಚನೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಬಿತ್ತಕ್ಲೆಗ್ಲ ಶೇರ್ ಮನ್ಪುಲೆ, ನನ್ನ ಸಪೋರ್ಟ್ ಮನ್ಪುಲೆ, ಕುಡ್ಲದ ಪೊಣ್ಣನ ಸಪೋರ್ಟ್ ಮನ್ಪುಲೆ ಪಂಡದಕ್ಕೆ ಏನೊಂದುಲ್ಲೆ. ಥ್ಯಾಂಕ್ ಯು.